ನೀಡ ಸಾರಿ ಕ್ಯಾಮರಾ ಹತ್ತಿರ ಸಾರಿ ಬತ್ತಿಗೆ ಕ್ಯಾಮರಾ ಎಡ್ಡೆ ಬರ್ಸಲ ಇರ್ಕೊಂಡು ಅಂಚನೆ ಆಯ್ ಫ್ರೆಂಡ್ಸ್ ಗಂಟೆ ನೋಡ ಕರೆಕ್ಟ್ ಏಲ ಇರುವತ್ತಂಡೆ ಎಡ್ಡೆ ರೀತಿ ಮಿಂಚುಂಡು ಇರ್ಲದವ್ರದ್ದು ಗಡ್ಡೆ ಬರ್ಸೋರು ಮಧ್ಯದವ್ರದ್ದು ಗಡ್ಡೆ ರೀತಿ ಒಂಜಿ ಪಿರಿ ಪಿರಿ ಬರ್ಸ ಬತ್ತದುಂಡು ಸಾಧಾರಣ ಒಂಜಿ ಅರ್ಧ ಗಂಟ ಬರ್ಸ ಬತ್ತದುಂಡು ಏ ಜಾನಿ ಮನೆಗಳು ಓ ಅಕ್ಕಡೆ ಬೇಡ ಒಂದು ಕಿರಿಕಿರಿ ಹಾಂ ದಾಲೆ ಜಾನಿ ಯಾರು ತೋಜಿಬೇನೆ ಹಾಂ ಎಡ್ಡೆ ಬೇಗರುಣು ಆಯ್ತು ಅದಂಡ ಭಯಂಕರ ಮುಗಲುಂಡು ಅಂಚ ಚಾಯ್ ಪೂರ ಪರ್ದಾನು ಚಾಗ್ದಾಯ್ತ ಬಂಡ ಒಂಜಿ ರಸ್ಕ್ಲ ಬ್ರೆಡ್ಲ ಬ್ಲ್ಯಾಕ್ ಚಾಯಲ ಇಲ್ಲಲೇರು ಅಂತ ಉಳ್ಳೇರಂಡ ಮೆಗ್ಗೊಲ್ಲೆ ಅಮ್ಮೊಳ್ಳೇರು ಏನ ಬೆಳ್ಳಿಯ ಮೆಗ್ಗೊಲ್ಲೆ ಅಂತ ಪುಳಿ ಆಡು ಗ್ಯಾರಂಟಿ ಹಾಂ ಹಾಯ್ ಫ್ರೆಂಡ್ಸ್ ಬುಕ್ಕ ತೆಗ ಇನ್ನು ಕಬಡ್ಡಿಲು ಉಂಡು ಅಂಚನೆ ಏನೊಂಜಿ ಕೋಡ ಒಂಜಿ ಸೀರೀಸ್ ವೆಬ್ ಸೀರೀಸ್ ಉಂಡೆನಡ 7 ಎಪಿಸೋಡ್ ಇತ್ತನ ಇನ್ನು ಪುದರ ಐತನ ಮಲಯಾಳ ಎಪಿಸೋಡು 1000 ಬೇಬೀಸ್ ಮನ್ಪುಣ ಸೂಪರ್ ಎಪಿಸೋಡು ಮಿಸ್ ಮನ್ಪುಣ ತೂಲೆ ಸೂಪರ್ ಅನ್ನ ಎಪಿಸೋಡ್ 1000 ಬೇಬೀಸ್ ಸೂಪರ್ ಉಂಟು ಬುಕ್ಕ ತೆಗ இப்போது கொண்ட மாற ஜூலி ஓ உனக்கு ஜானியோ ஜூலியா ಹಾಯ್ ಫ್ರೆಂಡ್ಸ್ ಗಂಟೆ ಅನ್ಕೊಂಡ ಕರೆಕ್ಟ್ 7 ಗಂಟೆ 7:10 ಎನ್ನ ಮೆಗ್ಗೆ ಮೂಲುಳ್ಳೆ ಶಾಲೆ ಬಿಡ್ದತ್ತು ಕಾಲೇಜ್ ಬಿಡ್ದತ್ತು ಮೂಲುಳ್ಳೆ ತಾಲ ಓದಿರ ತಾಲೆಜ್ಜಿ ಗೀಸುನೇನೆ ನೆಂಕ್ಲ ಜಾನಿ ಆಪಡೆ ಜೂಲಿಂಡು ಬಯ್ಯದ ಬೊರ್ತು ಕೊಣಕೋರ ಚಾಯ್ ಅಂತ ಪಾರದು ಚಾಗದಾಯ್ತ ಪಂಡ ಒಂಜಿ ರಸ್ಕ್ ದಂಚಿನ ತಿಂಡಿಲ ಹಿಡ್ದುಕ ಬ್ರೆಡ್ಲ ಹಿಡ್ದುಕದಾಯ್ತ ಚಾಯಲ ನಮಿತ್ ಪೋಯ್ ಬಲ ಎಡ್ಡೆ ಕತ್ತಲೆ ಆತಂಡ್ರಿ ಗ್ಲಾಸ್ಲ ಅಣ್ಣಜ್ಜೆ ಅಣ್ಣೆ ನಮ್ಮ ಹೋಟೆಲ್ದ ವರ್ಕ್ಗೆ ಹೋತೆ ಅವು 25 ಓಪನ್ ಇದು ಹಿಂಗೋಳು 25 ಫಾಸ್ಟ್ ಫುಡ್ದ ಇಂತೇನು ಹುಡುಗಣ್ಣ ಎನ್ನ ಕಾರಿಗೆ ಬಟ್ಟಿಗೆ ಆಯ್ತು ಮಾರೆ ಹಂಚ್ಬಿಡಳೆ ಎಲ್ಲರಿಗೆ ಸ್ವಾಗತ. ಎಲ್ಲರೂ ಖುಷಿಯಾಗಿರಿ, ಎಲ್ಲರೂ ನಗ್ತೀರಿ. ಜೋಳಿ ಜಪ್ಪಿರ ಬಿಡು. ಚಾಗಿದಾಯ್ತ ಪಂಡ ಕರೆಕ್ಟ್ ಓಡ್ಪಾಲೆಲ್ಲ ಬಟಾಟೆ ಸಾರಲ್ಲ ಇತ್ತಂಡೆ ಎಡ್ಡೆ ರೀತಿ ಚಾಯ್ ಪೂರ ಪರದಾತಂಡೆ ಅಂಚನೆ ಇಂದುವೇ ಓರಡು ಶನಿವಾರ ಇಂಕ್ಲ ಊರುಡು ಗೋಳಿ ದಡ್ಕಡು ಹೋಟೆಲ್ ಓಪನ್. ಹೋಟೆಲ್ದ ವಿಡಿಯೋ ಎಲ್ಲ ಬರ್ಪುಂಡು. ಅಂಚನೆ ಹೋಟೆಲ್ ಓಪನ್, ಹೋಟೆಲ್ದ ಫೋಟೋ ಬರ ಉಂಡು ఆయన ಪೂರ ಶೇರ್ ಮಾಡ್ಪಣೆ. ಹಾಯ್ ಫ್ರೆಂಡ್ಸ್, ಕೋಡೆ ಇರ್ಲತ್ ಮುರಾಣಿ ಇರ್ಲು ಒಂಜಿ ವೆಬ್ ಸೀರೀಸ್ ತುಯ್ಯ 7 ಎಪಿಸೋಡ್ ಇತ್ತನ ವೆಬ್ ಸೀರೀಸ್ ತುಯ್ಯ ಸೂಪರ್ ಆಯ್ನ ಒಂಜಿ ವೆಬ್ ಸೀರೀಸ್ ನಿಕ್ಲು ಮಿಸ್ ಮನ್ಪೊಡ್ಚಿ. ಆಯ್ನ ಪುದರ್ದೈತ ಪಂಡ 1000 ಬೇಬೀಸ್ ಪಂಡದು ಬಾರಿ ಪೊರ್ಲು ಒಂಜಿ ವೆಬ್ ಸೀರೀಸ್. ಭಯಂಕರ ಅದು ಒಂಜಿ ಥ್ರಿಲ್ ಆಯ್ನ ಒಂಜಿ ವೆಬ್ ಸೀರೀಸ್. ಆಯ್ನ ಪುದರ್ದೈತ ಪಂಡ 1000 ಬೇಬೀಸ್ ಪಂಡದು. ಅವು ಕನ್ನಡ ಉಂಡು, ತಮಿಳ್ಡುಂಡು, ತೆಲುಗುಡುಂಡು, ಮಲಯಾಳುಂಡು. ಒರಿಜಿನಲ್ ಭಾಷೆ ಪಂಡ ಮಲಯಾಳಂ. ಭಯಂಕರ ಥ್ರಿಲ್ ಆಯ್ನ ಒಂಜಿ ಎಪಿಸೋಡು. ఆయన పుదరదైతే పండ 1000 ಬೇಬೀಸ್ ಸೀಸನ್ 1 ಸೂಪರ್ ಉಂಡು. ನಿಕ್ಲು ಮಿಸ್ ಮನ್ಪೊಡ್ಚಿ ತೂಲೆ. ಇನಿತ್ತ ಕ್ಲೈಮೇಟ್ ಆತಿ ಎಡ್ಡೆ ಜನ ಮಂಡ ಎತ್ತಂಚನೆ ಕ್ಲೌಡಿ ಇಂತ ಕ್ಲೈಮೇಟ್ ಅಂತ ನಮ್ಮ ಸೀದೆ ಇಲ್ಲಡೆ ಪೋಯಿ ಅಮ್ಮ ಪೆರ್ಲ పోతారు, ಮರ್ದಕ್ಕೆ పోతారు ಅಂತವ್ರ ತನ ಬರುವೇರು ಎಕಡೆ పోతారు. ಈಗ ಕುಟುಂಬಶ್ರೀದ ಮೀಟಿಂಗ್ಲು ಉಂಡು ಕೈಕ್ పోతారు ಸೀದ ಅಮ್ಮ ಅಂಚನೆ ಎಂಕ್ಲೆಲ್ಲಲು ನೇಂದ್ರ ಬಾರೆ ಕೈಲು ಬಾಡ್ತಾನೆ ನಿಕ್ಲು ತೂಲೆಗೆ ಸಾಧಾರಣ ಮಲ್ಲ ಒಂದುಂಡು ಚೂರು ಬಾಡ್ತಾನೆ ಐಕ್ ಒಂದು ಕಟ್ಟುಂಡು ದೈತ ಕಟ್ಟುಂಡು ಬಂಡ ಗೋಣಿ ಕಟ್ಟುಂಡು ಸಾಧಾರಣ ಮಲ್ಲೆ ಆಯ್ತಾನೆ. ಒಂಜಿ 2 ವಾರ 3 ವಾರ ಆಂಡ ಸಾಧಾರಣ ನೇಂದ್ರ ಕಾಯಿಲು ಬುಳೆವು. ಈ ಮಧ್ಯಾಹ್ನಗ ಒಣಸಿಗೆ ದಾಯ್ತ ಕಜಿಪು ಮಾನ್ಪುಗ ಬಂಡ ಬೂತೈ ಮೀನು ಸಾರು ಕಜಿಪು ಮಾನ್ಪುಗ ಫ್ರೆಂಡ್ಸ್. ಏರು ಮಾನ್ಪುಣ ಬಂಡ ಅಮ್ಮ ಮಾನ್ಪುಣೆ. ಅಮ್ಮ 1 ಕಿಲೋ ಬೂತೈ ಮೀನು ತೆತ್ತಿರು ಮಲ್ಲ ಬೂತೈ 200 ರೂಪಾಯಿ ಕೊರುವುದು. ಐ ಸೋಕುಡು 3 ದಿಡಿಯರು ಐಡುದಕ್ಕ ಮಸಾಲ ರೆಡಿ ಮಾಡ್ತೇರು. ಮುಂಚಿ ತಾರಾಯಿ ಕೊತ್ತಂಬರಿ ಜೀರಿಗೆ ಪೂರ ಪಾಡ್ದು ಎಟ್ಟೆ ರೀತಿ ಗ್ರೈಂಡರ್ ಇಡು ಪಾಡ್ದು ಮಿಕ್ಸ್ ಮಂತ್ ಪೂರಾಂಡ್ ಸ್ಟವ್ ಆನ್ ಮಂತದ ಐಕ್ ಒಂಜಿ ಮಣ್ಣದ ಪಾತ್ರ ದಿಡಿದು ಐಕಿ ಮಸಾಲ ಪಾಡ್ದು ಐಕ್ ಬೋಡೆನಾತು ಉಪ್ಪು ಅಂತ ಸೇರ್ಪದ ಎಡ್ಡೆ ರೀತಿ ಕೊದೀನಾಗ ಈ ಬೂತೈ ಮಲ್ಲ ಬೂತೈನ ಪಾಡ್ಯಾರ ಎಡ್ಡೆ ರೀತಿ ಬೈತೋದಿತ್ತಂಡೆ ನಿಕ್ಲಿನಲ್ಲಿ ಇತ್ತಂಡ ಒಂಜಿ ಚೂರು ಬೇವು ಸೊಪ್ಪುನು ಪಾಡ್ಲೆ ಬಾರಿ ಬೋರ್ಲದ ಪರಿಮಳ ಹರಪಡು ಕಜಿಪು ರೆಡಿ ಆಂಡ್ ಮಧ್ಯಾಹ್ನ ಒಣಸು ಮನ್ಪುಗ. ಬಾರಿ ಪೊರ್ಲುದ ಬೂತಾಯ್ದ ಕಜಿಪುಡು ಒಣಸು ಪೂರ ಅಂಡ್ ಎಡ್ಡೆ ರೀತಿ ಕ್ಲೌಡ್ ಉಂಡು. ಒಂತೆ ನಾಯಿಗ್ಲೇ ಗಂಜಿ ಪಾಡ್ಕ ನಾಯಿಗ್ಲೇ ಬೊಲ್ಪು ಗಂಜಿ ಪಾಡ್ತಜಿ ಇತ್ತೆ ಗಂಜಿ ಪಾಡ್ಕ ಅಂಚನೆ ಎಡ್ಡೆ ರೀತಿ ಬರ್ಸದ ಕ್ಲೌಡ್ ಬಯ್ಯದವ್ರತಿಗೂ ಬರ್ಸ ಬರು ಅಂಚನೆ ನಮ್ಮ ನಾಯಿಗ್ಲೇ ಗಂಜಿ ಪಾಡ್ಕ. ಹ ಬಡ
ಜೂಳಿಗೆ ಸ್ವಲ್ಪ ನಿಗೊಂದು ಮುಟ್ಟೆ, ಮೀನಿನ ಮುಟ್ಟೆ. ಬರ್ತೇನೆ ನೀವು ಆರ್ಬೇಡ. ನೀನಿಗೆ ಸ್ವಲ್ಪ ಊಟ ಮಾಡಬೇಕು. ಕೆಂಪಿಲ್ಲ, ಬಿಳಿ ಇರುದು. ತಿನ್ಪುಡು ಬರ್ಪಬೇಕು ಕೊಂಡ. ಹಾಯ್ ಫ್ರೆಂಡ್ಸ್, ಬಾರಿ ಪೊರ್ಲುದ ಮಲ್ಲ ಭೂತ ಇಡು ಒಣಸಾಂಡ್ ಇದೆ ಗಂಟೆ ಮಂಡ ಮಧ್ಯಾಹ್ನ ರಟ್ಟೆ ಪತ್ತಾಂಡ್ ನಾನು ಎಲ್ಲೆ ತೂಕ ಈ ವಿಡಿಯೋನು ಇಡಿ ಉಂತವೆ ಆಡುಂಟ ಪೂರೆಗ್ಲ ಬೈ ಬೈ ಅನ್ನೋದು ಎಲ್ಲ ತೂಕ ಗಾಯ್ಸ್. ಇಷ್ಟ ಲೈಕ್ ಮಾಡ್ಬಿಡಿ, ಶೇರ್ ಮಾಡ್ಬಿಡಿ, ಕಾಮೆಂಟ್ ಮಾಡ್ಬಿಡಿ, ಸಬ್ಸ್ಕ್ರೈಬ್ ಮಾಡಿದ್ರೆ ಬೆಲ್ ಐಕನ್ ಕ್ಲಿಕ್ ಮಾಡಿ. ಅಲ್ಲಿವರೆಗೆಲ್ಲರಿಗೆ ಸೈನಿಂಗ್.